ನಮಸ್ಕಾರ ಬಂಧುಳ. ತುಳುನಾಡ್ ಅವು ಏತೋ ಕಾಲೊಡಿಂಚಿ ದೈವ ಸೇವೆಯನ್ನು ಮಲ್ತೊಂದು ತನ್ಕಲ್ನ ಜೀವನ ನಡತೊಂದು ತಿನಂಚಿತ್ತಿನ ಅವೇತೋ ಹಿರಿಯರು ಪ್ರಚಾರಗು ಬರಂದೆ ಅಕಲ್ನ ಜೀವನ ಮಾತವಂತೆ ಕಷ್ಟೊಡಿತ್ತೊಂದ ಅಥವಾ ಅಕಲ್ನ ಅನುಭವ ನಂಗೆ ತೆರಿಯೊಂಡ್ರೆ ಆವಂದೇನ ಇಂಚಿನ ಮಾತ ವಿಷಯಗಳು ಇಪ್ಪು ನಡೆದತ್ರಾದು ಇಂಚಿನ ಪ್ರಚಾರಗು ಬರಂದೆನಂಚಿತ್ತಿನ ಹಿರಿಯ ದೈವ ಸೇವೆ ಮಲ್ಪನಂಚಿನ ವ್ಯಕ್ತಿಲೇನು ಸಂದರ್ಶನ ಮಲ್ತದು ಅಕಲ್ನ ಅನುಭವ, ಅಕಲ್ನ ಕಷ್ಟ ಸುಖ ಒಂದೇನು ಮಾತ ತೆರಿಯೊಡೊಂದು ಪನ್ಪಿನ ಇಚ್ಛೆಡ್ ಎಂಕುಲೊಂದು ಎಲ್ಯ ಪ್ರಯತ್ನ ಮಲ್ದ. ಇತ್ತೆ ಎಂಕುಲು ಉಡುಪಿ ಜಿಲ್ಲೆಡ್ ಶೀರೂರು ಪನ್ಪಿನಂಚಿತ್ತ ಒಂಜಿ ಎಲ್ಯ ಗ್ರಾಮಡು ದೈವ ಚಾಕರಿ ಮಲ್ಪನಂಚಿತ್ತಿನ ಹಿರಿಯ ವ್ಯಕ್ತಿ ಅವು ಏತೋ ಸಮಯದಿಂಚಲ ಬಾರಿ ನಿಷ್ಠೆಡ್ ದೈವ ಚಾಕರಿ ಮಲ್ದಿನಂಚಿತ್ತಿನ ವ್ಯಕ್ತಿ ಶೀರೂರ್ದ ಕೊರಗ ಪಾಣಾರ ಮೇರು ಬಾರಿ ಪುದರ್ಲ ಪಡೆತೊಂದೆ ರಾಪೊರ್ತುಡು ಬಾರಿ ದೈವದ ಮಾತ ಚಾಕ್ರಂಡ ಮಲ್ದಿರು ದೈವದ ಕೊಡಿಯಡಿತ ಬಾರಿ ಲೆಕ್ಕಾಚಾರೋಲ್ ಮಾತಾಡತ್ತ ಒಂದಿನ ಎಂಕುಲ್ಲ ಅರ್ಡನೆ ಮಾತ ಒಂತೆ ತೆರಿಯೊಂದ ಒಂತೆ ಎಂಕಲೆಗ್ಲ ಒಂತೆ ಅಭ್ಯಾಸಗ್ ಮಾತ ಅನುಕೂಲ ಆತಿನವು. ಅಂಚಿನ ವ್ಯಕ್ತಿ ಶೀರೂರುದ ಕೊರಗಪಾಣೆರೆನ್ ಎಂಕುಲಿನ ಸಂದರ್ಶನ ಮಲ್ತೊಂದುಲ್ಲ. ಹಿರಿಯ ದೈವ ನರ್ತಕೆ, ದೈವದ ಚಾಕ್ರಿ ಮಲ್ದಿನಂಚಿತ್ತಿನ ವ್ಯಕ್ತಿ ಉಡುಪಿ ಜಿಲ್ಲೆಡು ಶೀರೂರುಡು ಕೊರಗಪಾಣಾರು ಏತೋ ಕಾಲೊಡಿಂಚಿಲ ದೈವದ ಚಾಕ್ರಿ ಮಲ್ತೊಂದು ತುಳುನಾಡ್ದ ಸಂಸ್ಕೃತಿನ ಒರಿಪಾದಿನಂಚಿತ್ತಿನ ಒಂಜಿ ಹಿರಿಯ ವ್ಯಕ್ತಿ. ಅರ್ಡ ದುಂಬುದ ಚಾಕ್ರದ ಅನುಭವಲೇನ್ ಮತ ನಮ್ಮ ಕೇಂದ್ ತಿರುಡುನ್ ಪನ್ಪಿನ ಉದ್ದೇಶಡು ಅರೆನೆಂಕುಲು ಸಂದರ್ಶನ ಮಲ್ತೊಂದುಲ್ಲ. ನಮಸ್ಕಾರ. ನಮಸ್ಕಾರ. ಭಾರಿ ವರ್ಷದಿಂಚಿ ದೈವ ಚಾಕ್ರಿ ಮತ ಮಲ್ದಿನಾರ್ ಇರ್ನ ಹಿರಿಯರ್ನ ಕಾಲೊಡ್ಲ ಇರ್ನ ಅಮ್ಮೆರ್ನ ಪುದರ್ನ್ಲ ಎಂಕುಲ್ ಕೇಂದ. ದಾದು ಪಾಣಾರನ್ ಪಣ್ಣಗ ಊರುಡು ಅತ್ತ ಒಂದೆ ಗಟ್ಟದ ಊರುಡು ಕಲ್ಕುಡ ಕೋಲುಡು ಭಾರಿ ಒಂಜಿ ಪುದರ್ದ ಮನುಷ್ಯ. ಇತ್ತೆಲ ಗಟ್ಟಗ್ ಪೋಂಡ ಕೋಲಗ್ ಪೋಂಡ ಅಲ್ಪ ಕೇನ್ನು ನಿಕುಲು ದಾದು ಪಾಣಾರೆನ ಗುರ್ತಂಡ ಅಂದೆ ಕೇನ್ವೇರು. ಆತ್ ಪುದರ್ ಕನದಿನಂಚೆತ್ತಿನ ಇರ್ನ ಅಮ್ಮೇರು. ಅಂಚೆನ ಈರ್ಲ ಅವೇತೋ ಕಾಲೊಡಿಂಚಿಲ ದೈವ ದೇವರನ ಸೇವೆನು ಮಲ್ತೊಂದುತ್ತಿನಾರು. ಅಂಚ ಹಿರಿಯರಾದಿತ್ತಿನ ನಿಕಲ್ಲ ಕೆಲವು ದುಮ್ಮದ ಕಾಲೋಡು ಮಾತ ದೈವ ಚಾಕ್ರನ ಎಂಚ ಮಲ್ತೊಂದು ಬೈದಾರನ್ ಪನ್ಪಿನ ಅನುಭವನು ಎಂಕುಲು ತಿರಿಯೋಡು ಪನ್ಪಿನ ಉದ್ದೇಶಡು ಎಂಕುಲು ಇಡ ಪಾತೆರಂದುಲ್ಲ. ಏತ್ ಎಲ್ಲಿಯ ಪ್ರಾಯುಡು ಇರಿ ಚಾಕ್ರಿನ ಪ್ರಾರಂಭ ಮಲ್ದಾರು? 14. 14 ವರ್ಷಗಳು. 14 ವರ್ಷడే ದೈವ ಚಾಕ್ರನೆ ಪ್ರಾರಂಭ ಮಲ್ದ ಎಲ್ಲಿಯ ಪ್ರಾಯದಾಗ? ಫಸ್ಟ್. ಅದಾಗ ಓ ದೈವದ ಚಾಕ್ರಿನಿ ಮಲ್ಪುಂಡಿಕುಲು ಸುರುಟು? ಸುರೂಟು ಏನು ವರ್ತ ಕೊಲಗಟ್ಟದ್ದು. ಅಮ್ಮೇರು ನಟ್ಟು. ಅಮ್ಮೇರು ವರ್ತ ಕೊಲಗಟ್ಟದ್ದು. ಅಂಚನೆ ಒಂಜಿ ಊರುಡು ಬೊಕ್ಕ ಒಂಜಿ ಮೂಲು ನಾಯ್ಕೆರ್ನ ಇಲ್ಲಡಾಂಡ್ ಐಕ್ಲ ಏನನೆ ಕಟ್ಟೋಡು ಬಂಡೇರು. ಅದು ಕೊಲ ಕಟ್ಟದು. ಐಟ್ ಅವೇ ವರ್ಷ ಸುರು ಕಟ್ಟಿನ ವರ್ಷನೇ ಈ ಪೊನ್ಕ ಪಾತ್ರೆಗಳು ತೇರು. ಪೊನ್ಕ ಮೂಲೇರು. ಅಂದ್. ಬಾರಿ ಪುದರ್ದ ಪಾತ್ರಿ. ಪಾತ್ರಿ. ಅಂದ್. ಆ ಪೊರಂಕ ಪಾತ್ರಿ ಪಂಡೇರು. ಐತೆ ಒಂಜಿ ಜುಮಾದಿ ಕೋಲ ಮಲ್ಪುಲ ಅಂದೇರು. ಐತೆ ಜುಮಾದಿ ಕೋಲ ಬರ ಕಟ್ಟೊಂದು ಬರ್ತದೆ. ಅದಕ್ಕೆ ಸುರು ಫಸ್ಟ್ ಡೇ ಜುಮಾದಿ ಕೋಲ ಕಟ್ಟಿಯೇ ಪಾತ್ರೆ ಸುರು ಮಲ್ತೆ. 14 ವರ್ಷ ಪ್ರಾಯೋಡೆ ಇರು ದುಮ್ಮುಂತುದು ಚಾಕ್ರಿ ಮಲ್ದಾರ್. ಮಲ್ದಾರ್. ಹಾ ಹಾ ಪೊನ್ಕ ಮೂಲ್ಯರು ಅದಗ ಬಾರಿ ಒಂಜಿ ಸತ್ಯದ ಪಾತ್ರಿ ಅಂದ್. ಸತ್ಯದ ಪಾತ್ರಿ ಕಲ್ಕುಡನ ದರ್ಶನ ಉಂಟು ಅಂತಿನಾರ. ಕಲ್ಕುಡ ದರ್ಶನ. ಅಂದ. ಪಂಜುರ್ಲಿ ದರ್ಶನ ಉಂತೇರೆ. ಉಂಟು ಅಂತ. ಮಸ್ತ್ ಪುತಾರ್ಕೊನ ದಿನಾರ್. ಅಂದ್. ಆತಾಗ ಎಂಕಡೆನ ಉಂತುದು ಆರು ಉಂತುದು ಕೆಲಸ ಮಲ್ಪದೆ. ಹಾ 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 ಅದಾಗ ದುಂಬುಗುಲ ಇತ್ತೆಗುಲ ವ್ಯತ್ಯಾಸ ಉಂಡತ್ತೆ ಕೋಲಡು ಮಾತ. ದುಂಬು ಅಂತೆ ಬಾರಿ ಹಿರಿಯರ್ನ ಕಾಲುಡು ಮತ್ತ ಐತ ಒಂಜಿ ಕಟ್ಲೆಲ್ ಬೇತೆ ಅತ್ತಂದು. ಬೇತೆ ಅತ್ತಂದು. ಹಾ ಬೇತೆ ಅತ್ತಂದು. ಅಂದ್. ಅಂಚ ದುಮ್ಮು ವರ್ತೆ ಕೋಲ ಎಂಚ ಆವೊಂದುತ್ತೀನಿ ಇತ್ತೆ ಎಲ್ಲೆ ಪ್ರಾಯಡ್ ಇರ್ ಕಟ್ಟದೆನ್ ಪನ್ಪರತ್ತೆ ಅದಾಗ ಎಂಚ ಕೋಲ ಆವೊಂತೀನಿ ಅದಾಗ ಎಲ್ಲ ಎಲ್ಲ ಪಿರಾಯಿಡ್ ತರೆ ಇತ್ತಂಡೆ ಎಂಕ್ ಬರ್ತಿ ತರೆ ಇತ್ತಂಡೆ ತರೆ ಪುಚ್ಚ ನೆಯ್ ಪಾಡ್ದು ಪೂ ಮುರ್ತದು ಇತ್ತೆ ಅಂಚಿನ ಕಟ್ಲೇನೆ ಉಂತುದು ಪೋತುಂಡು ಉಂತುದು ಪೋತು ದುಮ್ಮು ನಿಜವಾದ ಈ ಕಲ್ಕುಡಪ್ಪ ನಮ್ಮ ಇಂಚಿ ಉಡುಪಿಡು ಉಡುಪಿದ ಅಂಚಿಡು ಕಲ್ಕುಡಡಪ್ಪ ವರ್ತೆಗ್ ಕಟ್ಟುನುಂದಾಂಡ ಅವು ಮದ್ಮಲ ಐತೆ ನಾವು ಮದ್ಮಲ ಐತ ಅವು ಪಾಡ್ದ ನೋಡ್ಲೆ ಇಪ್ಪು ನಂಚೇನೆ ಅಲ್ಲ ತರೆಬಾರಿ ಕಟಿಯಲು ಅನ್ನೆರನ್ನ ಆಡಂಪಾನಗ ಅಕ್ಕ ಎಡತ್ತು ಮುಡ್ದೋಲು ಬಲತ್ತು ಮುಡ್ದೋಲು ಇಡಿಪಾಲ ಪಿಂಗರ ಎಡತ್ತು ಮುಡ್ದೋಲು ಸ್ವರ್ಣ ಕ್ಯಾದೆಗೆ ಮತ್ತೆ ಪಾಡ್ದ ನೋಡು ಬಣ್ಣ ಅಂದಂದು ಅಂಚನೆ ಪಣ್ಣು ಅಂತೀನಿ ಅದಾಗ ಗೆಜ್ಜೆ ಕಟ್ಟೊಂದು ತಿನ್ನ ಗೆಜ್ಜೆ ಕಟ್ಟೊಂದು ಅಂದ್ ಉಡುಪಿದಲ್ಪ ಹೆಚ್ಚಾದ ಈ ಕಲ್ಕುಡರಪ್ಪ ವರ್ತೆ ಕೋಲಗು ಪೊಣ್ಣ ರೂಪದನ ಅಲಂಕಾರ ಮಲ್ತೊಂದು ಕಾರ್ಗ್ ಗೆಜ್ಜೆ ಕಟ್ಟೊಂದು ಇತ್ತೆ ಆ ಕಟ್ಲೇನೆ ಉಂತುದು ಬೋತು ಪೂರ ತಲೆಬಾಟ ಕಟ್ಟರೆ ಸುರು ಮಲ್ದೇರು ದುಮ್ಮದ ಕ್ರಮಟ್ಟು ಅಂಚೆ ಇತ್ತು ಜಾತಿ ಮುಲ್ಪ ಕಲ್ಕುಡರಪ್ಪ ಮದ್ಮಲ ಐತೆನ ಅವಡು ಅವು ಇತ್ತಲ ಇಂಚಿ ಇತ್ತೆಲ ತರೆಕ್ ಕಟ್ರೆ ಅಂದ್ ಇತ್ತೆ ಮಾತ ಸುರು ಮಲ್ದೇರತ್ತೆ ತಲೆಬಟ್ಟ ಇತ್ತೆ ಇಂಚಿ ಕಟ್ನಲ ಎಂಕಲು ಕಟ್ರೆ ಬಿಡ್ಪುಜಿ ಅಂದತೆ ದುಮ್ಮದ ಕ್ರಮೊಟ್ಟೆ ದುಮ್ಮದ ಕ್ರಮ ಇರ್ನ ಅಮ್ಮೇರ್ ಪನ್ಪಿನ ದಾಲ ದುಂಬುಡು ಕೇಂದರ ಆ ಇಡ್ದುಲ ಈರ್ ಕಟ್ಟೊಡ್ಡ ದುಂಬುಲ ವರ್ತೆ ಕೋಲದ ಕ್ರಮ ಎಂಚ ಕಪ್ಪು ಪೂಜೊಂದುತ್ತೇರ ಅತ್ ಓವು ನಮ್ಮನಿತ್ತೇರ ಎಂಕ ಎಂಕಲೆ ಕಾಲೋಡು ಸಪೆತ್ತು ಬಾರ್ದು ಸಪೆತ್ತು ಅರೆದಲ ಮಿಶ್ರ ಮಲ್ತದೆ ಬಾರ್ದು ಕಲರ್ ಮಾತಂತೆ ಪೊಣ್ಣ ರೂಪ ಪೊಣ್ಣ ರೂಪ ತರೆ ಕಟ್ಟುದೆ ಅಂಚೆ ಮಲ್ತಂತೆ ದುಂಬು ಗಟ್ಟಾಗ ಮತ್ತ ಕೋಲ ಪೋತಿರತ್ತೆ ನಿಕ ನಮ್ಮೇರ್ನ ಏನ್ಲ ಪೋತೆ ಪೋತಾರ ಮಸ್ತ್ ಪೋತೆ ಚಿತ್ರದುರ್ಗ ಚಿತ್ರದುರ್ಗ ಶಿವಮೊಗ್ಗ ಮಂಡಿಗೆದ್ದೆ ದೋನಿಕಟ್ಟ ಇಂಚು ಮತ್ತ ಮಸ್ತ್ ಕೋಡಿ ಅಂದ ಅಂದ ಅದಾಗ ಈ ಎಂಕುಲು ಪನ್ಪಿನಕ್ಕೆ ಅಂದ ದಾದು ಪಾನರನ ಕಲ್ಕುಡೆ ಅಂದಂಡ ಅಲ್ಪ ಗಟ್ಟಡು ಭಯಂಕರ ಉಂದತ್ತು ಅದಾಗ ಮುಲ್ತುರ್ದು ನಡತೊಂದೇ ಪೋತಿನ ಅಗುಲು ಅತ್ತು ಎಂಚೆ ಪೋತಿರು ಅದಾಗ ಬಸ್ ಇತ್ತೇನೆ ಆಗುಂಬೆ ಮುಟ್ಟ ಬಸ್ ಇತ್ತೇನೆ ಸೋಮೇಶ್ವರ ಮುಟ್ಟ ಪೋಪುಂಡು ಸೋಮೇಶ್ವರದ್ದು ವ್ಯಾನ್ ಇತ್ತೇನೆ ಘಾಟಿಡಿ ಘಾಟಿಡಿ ವ್ಯಾನ್ ಪೋದು ಕೂಡ ಅಲ್ತು ಬಸ್ ಇಟ್ಟು ಹೋಗು ಮತ್ತೆ ಅಗಲ್ನ ದುಮ್ಮದ ಕಾಲು ಅಗಲ್ದಾಲ ನಡತೊಂದು ಮತ್ತ ಪೋತಿನದಾಲ ಇಪ್ಪ ಪೋದಿಪ್ಪರಯ್ಯ ಒಮ್ಮೆ ದಾಲ ಪನ್ಪಿನ ಕೇಂದ್ರ ಇರು ಅಮ್ಮೇರು ಪೋತೆರ್ಗೆ ನಡತೊಂದು ನಡತೊಂದು ಮುಲ್ತುರ್ದಾರಿ ನಡತೊಂದು ಪೋದು ಕೋಲ ಕಟ್ಟದೆ ಕೋಲ ಕಟ್ಟದೆ ಪೋತೆರನ್ ಪಿನ ಇರು ಕೇಂದ್ರ ಕೇಂದ್ರ ಇಂದ ದುಮ್ನಾನಿ ಪೋಪುನು ಕೋಲಗು ಅಮ್ಮೆರೆಗ್ ದಾದೋ ಕೋಲೋ ಬರೋಡು ಪಂಚಿನ ಪೋಪುನು ದುಮ್ನಾನಿ ಪೋಪುನು ಮತ್ತಿನ ನನ್ನ ದುಮ್ನಾನಿ ಆಯ್ ಸಾಪುನ ಆಯ್ ಸಾಪುನು ಮತ್ತಿನ ಕೋಲ ಕಟ್ಟ ಅವಲುತ್ತೆ ಒಂಜೇ ಕೋಲ ಮುಗಿತು ಬರುವಂತೆ ಪೋಯೆರಡ ಪೋಂಡ ತಿಂಗಳು ಕಟ್ಲೆತ್ತೆ ಅವಲೆ ದಾದು ಪಾಣರು ಬತ್ತೆರನ್ನ ಹಾಕಿನ ಮತ್ತೆ ಕೋಲ ದಿನ ದಿವಂತೆ ದಿನ ದಿವರೆ ಬರಂದುತ್ತೆರ ಅಲ್ಲಿ ತೀರ್ಥಳಿ ಚೌಕ ಅಂದದುಂಡು ಅಡಿಗೆ ಬರ್ಪೇರು ದಾದು ನಾರು ಬೋದೇರು ಕೋಲ ಎಂಕಲ್ಲು ಕೋಲ ಅವಳು ಅಲ್ಲಿ ಒರಿ ತೆಂಕು ಬೈಲ ವಾಸನಾಯ್ಕೆರೆಂದು ಮದಿಪುದಾರತ್ತೆ ವಾಸನಾಯ್ಕೆ ಪಂಡ ಆರು ದಾದೋ ಎಂಕಲೆಲ್ಲ ಒಂಜಿ ಕೋಲ ಅವಡು ಉಂಟು ಅನ್ಪುನು ಅಲ್ಲಿ ಕೋಲ ಹಾಪುನು ಬೊಕ್ಕ ಒಂಜಿ ಹೆಗಡಿ ಗೊಪ್ಪ ಅಂದದಿರ್ತೇನೆ ಐತೇನೆ ಆ ಹೆಗಡಿ ಗೊಪ್ಪಡು ಕೋಲ ಬೊಕ್ಕ ದೋರ್ ಕಲ್ಲಿಂದ ದಿರ್ತೇನೆ ದೋರ್ ಕಲ್ಲಿಡು ಲಂಚಿನಿ ಬೊಕ್ಕ ತುಡಂಕಲ್ಲು ಅಲ್ಲಿ ಮತ್ತೆ ಕೋಲ ದಾದು ಪಾನರ್ ಗಟ್ಟಗ್ ಬತ್ತೆರಿಂದ ಆಮೇಲೆ ಬಕ್ಕನೆ ಕೋಲ ಒಂಜಿ ದಿನ ದೀಪಿ ದಿನ ದೀಪ ಒಂಜಿ ತಿಂಗಳ ಕೋಲ ಮುಗಿದ ಬಕ್ಕ ಊರುಗು ಬರ್ಪಿನಿ ಒಂಜಿ ತಿಂಗಳು ಹತ್ತು ಸಾಮಾನ್ಯ ಒಂಜಿ రెండు ತಿಂಗಳು ಮುಟ್ಟ ಅವಲೆ ಅಲ್ತ ಮುಗಿಯುತ್ತಿರ್ದೆ ಬರ್ಪಿನ ಅತ್ತೆ ಮಸ್ತ್ ಕೋಲ ಸಿಕ್ಕೊಂತಂದೆ ಆರ ಎಲ್ಲಿ ಇರು ಕೋಲ ಕಟ್ಟೊಡ್ಡ ದುಮ್ಮಲ್ ಎಲ್ಲಿ ಪುನಃ ಗಟ್ಟ ಗರಡಪ್ಪ ಪೋಂತಾರ ಪೋಂದುತ್ತಾರೆ ಅದಾಗ ಈ ಬಣ್ಣ ಮತ್ತ ಇತ್ತೆಗಳ ಅಡ್ಡಾಗೋಲ್ಲ ವ್ಯತ್ಯಾಸ ಉಂಡ ಬಣ್ಣ ಇತ್ತೆ ಕಲ್ಕುಡನವ ಅಂದ್ ಬಣ್ಣ ಹೆಚ್ಚು ಕಮ್ಮಿ ಹೆಚ್ಚು ಕಮ್ಮಿ ಉಂಡ ಹೆಚ್ಚು ಕಮ್ಮಿ ಅದಾಗ ಅಂಚ ಅದಾಗ ಎಂಚಾಗಲು ಬಣ್ಣ ಅಮ್ಮೇರು ನಾಮ ಪಾಡ್ನು ನಾಮ ಪಾಡ್ದು ಕೂಡ ಕೆಂಪು ನಾಮ ಪಾಡ್ದು ಸೈಡ್ಗೆ ಬೊದ್ದು ನಾಮ ಪಾಡ್ದು ಬೊಕ್ಕ ಇಂಚ ಕೋರೆ ಬೊದ್ದು ಕೆಂಪು ಹೋಯ್ತೇರು ಐಕ್ ಬೊಟ್ಟ ದೀಯಮ್ಮ ಮತ್ತೆ ಮೈ ಪೂಜೆ ಪಜ್ಜಿ ಬಣ್ಣ ನೀವು ಪಜ್ಜಿ ಬಣ್ಣ ಸುಣ್ಣದ ಬೊಟ್ಟನೆ ದೀಪ ಸುಣ್ಣದ ಬೊಟ್ಟನೆ ದೀಪ ಕಲ್ಕುಡ ಕಲ್ಕುಡ ಸುಣ್ಣದ ಬೊಟ್ಟನೆ ದೀವಂತಿ ದಿವಂತಿ ಬೊಕ್ಕ ಇತ್ತ ಮಾತ ಬೊಳ್ಳಿದ ಪದ್ದೆ ಉಂಡು ಅದಾಗ ಕಂಚಿದನತ್ತೆ ಕಂಚಿದ್ವಿ ತಲೆ ಬಟ್ಟ ತೆಜಿ ತಲೆ ಬಟ್ಟ ಇತ್ತುಜಿ ಪೂ ಮಾತ ಕಟ್ಟುನು ಅವೇ ತಲೆಮನಿ ಕೆಬಿನ ದಾಡೆ ದಾಡೆ ಕಲ್ಕುಡ ಕಲ್ಕುಡ ಕಟ್ಟುಜಿ ಕೆಕ್ಕಿ ತಲೆ ಅಂದ್ ಬಕ್ಕ ಒಂಜಿ ಗುಬ್ಬೆ ಸರ ಇನ್ಪಿನ ಇಂಚಿನ ಲತ್ತಂಡ. ಎಂಕಂಡ ಇತ್ತನ ತುಂಬು. ಅವು ಅಮ್ಮೇರೆ ಬೊಕ್ಕ. ಐಕ್ ಏನ ಪುದಾರ್? ಗುಬ್ಬೆ ಸರ. ಗುಬ್ಬೆ ಸರ, ಗುಬ್ಬೆ ಸರ ಅಂದ್ ಪುದಾರ್. ಅವು ಮತ್ತೆ ಇತ್ತ ಇಜ್ಜತೆ ಎರಡಲ್ಲ ಅಂದ್. ಅದಾಗ ಕಂಚೆ ಉತ್ತಮ. ದಂಡೆ. ದಂಡೆ ಕಾಜಿ. ದಂಡೆ, ಇದಕ್ಕೆ ದಂಡೆ, ನಾನು ಅಲ್ಪ ಪುಂಡಾಯಿ ಕಟ್ಟುನು. ಅಂದ್ ಕಂಚಿದನೇ ಅಲಂಕಾರ ಹೆಚ್ಚೆ ಮಲ್ತು. ಅಲಂಕಾರ. ಅವು ಹೆಚ್ಚು ಬೊಳ್ಳಿದ ಮತ್ತೆ ಇಂಚ. ಇತ್ತಜಿ ಇತ್ತಜಿ. ಬೊಳ್ಳಿ ಏತ್ ಒಂಜಿ 10 15 ವರ್ಷ ಲೈ ಬತ್ತಿ. ಹ್ಮ್ ಹ್ಮ್ ಬೊಳ್ಳಿದ. ದುಂಬು ಯಾನು ತೂನಾಗ ಸುರುಡ್ದು ಕಡೆ ಮುಟ್ಟಲ್ಲ ಇತ್ತೆ ಕಲ್ಕುಡನ ಒಂಜಿ ನರಕೇನೆ ಬೇತೆ, ಪಂಜುರ್ಲಿನ ನರಕೇನೆ ಬೇತೆ, ಜುಮಾದಿಗೆ ಒಂಜಿ ಲೆಕ್ಕಾಚಾರನೇ ಬೇತೆ. ಅವು ದುಮ್ಮುದಗಲ್ಲ ತೂವರ ತಿಕ್ಕು ಅಂತುಂಡು. ಇತ್ತೆ ಮಾತ ದೈವದಲ್ಲ ಒಂಜೇ ಕ್ರಮ ಆತನು. ಐತ ಇರೆಗ್ ಅನುಭವ ಉಂಡು. ಅವು ಅಂದಾವು ಬೇತೆ ಬೇತೆ ಕ್ರಮಕ್ಕುಲು ಗಗ್ಗರ ದೀಪಿನ ಅವಾಡು ಒಂತೆ ವ್ಯತ್ಯಾಸಲು ಉತ್ತುಂಡು. ಹೆಚ್ಚಿ ಕಲ್ಕುಡ ಕಾಲದ ನೆಕ್ಕೆ ಬೇತೆ. ಬೇತೇನೆ ಅಂದ್. ಕಲ್ಕುಡ ಕಾಲದವೇ ನೆಕ್ ಒಂಜಿ ಬೇತೆ. ಹಾ ಹಾ ಜುಮಾದಿ ಕೋಲದವೇ ನೆಕ್ ಬೇತೆ. ಬೇತೆ. ಪಂಜಿಲ್ಲಿ ಕೋಲೋಡು ಅಂತ ಹೊರತುಡುತ್ತೆ. ಅಂದ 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 ಐಕ್ ವ್ಯತ್ಯಾಸಲು ಉತ್ತ. ಯಾ. ಇತ್ತೆ ಅವು ತುವರ ತಿಕ್ಕುಜ, ಪೂರ ಐಕ್ಲ ಒಂಜೇ ಲೆಕ್ಕ. ಒಂಜೇ ಲೆಕ್ಕ. ಅಂದ್ ದುಂಬಾ ಕ್ರಮ ಕೊಲುತ್ತುಂಡು ಅತೆ. ಯಾ. ಅಂದ ಅಂದ ಅಂದ್ ಅವುತ್ತೆ ಮಸ್ತ್ ಪೂ ಇತ್ತೆ ಪೂರ ದೈವಗಳ ಒಂಜೇ ಲೆಕ್ಕ. ಒಂಜೇ ಲೆಕ್ಕ. ಅಂದ್ ದುಂಬು ಕಲ್ಕುಡಗ ಒಂಜಿ ಪದ್ಧತಿ ಬೇತೆ, ಪಂಜುರ್ಲಿಗ್ ಕ್ರಮ ಬೇತೆ, ಜುಮಾದಿಗ್ ಒಂಜಿ ಕ್ರಮ ಬೇತೆ. ಬೇತೆ. ಅವು ಬೇತೆ. ದುಂಬುದಗಲ್ಲ ಒಂತ ಈ ಆ ಕ್ರಮಕ್ಕುಲು ಇತ್ತು. ಇತ್ತು. ಬಕ್ಕ ದುಂಬು ಇತ್ತೆ ನಮ್ಮ ಉಡುಪಿದ ಅಲ್ಪಗು ಪಾಂಜದಗಲ್ಲ ಒಂಜಿ ಕಲ್ಕುಡ ಕೋಲದ ಕ್ರಮನೇ ಬೇತೆ. ಬೇತೆ. ಬೊಮ್ಮರೊಟ್ಟುದಾಗಲ್ಲ ಒಂಜಿ ಕ್ರಮನೇ ಬೇತೆ, ಅಂಚಿನ ಬೋಂಡ ಪಡ್ಡಮದಾಗಲ್ಲ ಒಂಜಿ ಕ್ರಮನೇ ಬೇತೆ. ಬೇತೆ ಬೇತೆ ಬೇತೆ. ಬೇತೆ ಬೇತೆ ಎನ್ನಗ ಒಂಜಿ ಅವು ವಿಭಾಗಲು ಬೇತೆ ಬೇತೆ ನಮೂನೆ. ಅವುಲ ಇತ್ತ ಪೂರ ಒಂಜೇ ಲೆಕ್ಕ. ಒಂಜೇ ಲೆಕ್ಕ. ದುಂಬು ಅಲ್ಲ, ಬೊಕ್ಕೊಂಜಿ ವಿಷಯ ಏನ ಪಂಡ ಹುಟ್ಟು ಕಟ್ಟು ಕಲ್ಕುಡನ ನಿಜವಾದ ಒಂಜಿ ಬೊಮ್ಮರಟ್ಟುಲ ಚೀರುರಿಗು ಬಿಗಿಯವು. ಹಾ ಹಾ ಹುಟ್ಟುಗಟ್ಟು. ಆಯ್ತು. ಹಾ ಹಾ ಹ್ಮ್ ಆಯ್ತಾ, ಹುಟ್ಟು ಕಟ್ಟು ಹ್ಮ್ ಹ್ಮ್ ಏರ್ಲ ನಿನಗೆ ಪನ್ಪುಜೆ. ಅಂದ್ ಅದೇ. ಅಂತ ಇದು ಪಂಡ ಕಲ್ಕುಡ ಕೋಲದ್ದು ಕೋಲುಡು ಕೋಲ ಕಟ್ಟದ್ದು ಜಿಜಿಗೆದ ಬತ್ತರ ಅದು ಪೂರ ಉನ್ಸುಗಿನ ಉನ್ಸುದು ಪ್ರಾರ್ಥನೆ ಮತ್ತ ಅದು ಅನ್ನಾಗ ಕುಡ ಜೀಟಿಗೆ ಬತ್ತಾಗಿನ ಜೀಟಿಗೆ ಅದು ಕಲವರ ಬತ್ತನಾಗ ಕಲವರದ ಅಲ್ಲಿ ಕೇಂದ್ರ ಮತ್ತ ಕ್ರಮತ್ತನಿ ಮಜ್ಪುದಾರ್ದ ಆ ಕಲವರ ಬತ್ತದು ಅದು ಮಾದರಗಾನ್ಗೆ ದೀನಾಗಲ್ಲ ಕುಡ ಕೇಂದ್ರ ಎತ್ತನಿ. ಕೇಂದ್ರ ಒಂಜಿ ಕ್ರಮ ಅತ್ತನು. ಕ್ರಮತ್ತನಿ ಇಟ್ಟಾವು ಮತ್ತೆ ಏರಿಲ್ಲ ಮಲ್ಪೂಜೆ. ಮಲ್ಪೂಜೆ. ಮಸ್ತ್ ಯಾನ್ ಕಲ್ಕುಡ ಕೋಲ ಮಸ್ತ್ ಜಂತ ತುಯ್ಯೆ. ಮಲ್ಪೂಜೆರ್ ಪಾತೆ ರುಜೆ. ಪಾತೆರು ಜಗತ್ತೆ ಅಪಂಡ ಮಾತ ಒಂಚೂರು ಕ್ರಮಕ್ಕುಲು ಮಾತ ತತ್ತೊಂದು ಬರ ತತ್ತೊಂದು ಇಲ್ಲ. ಬರೊಂದುಲ್ಲ. ನನ್ನ ದುಂಬು ಎಂಕುಲು ಎಂಚಿನ ಎಂಕಲೆ ಕಾಲೋಡು ಯಾನ್ ಕಟ್ಟೊಂದು ಪುನಃ ಅಮ್ಮೆರ್ದ ಕಲ್ತಿನ ವಿಷಯ ಅಲ್ಲಿ ಬೋದು ಸುಗಿನ ಮಲ್ಪುದರೆಲ್ಲೆತ್ತದು ಪಾತೆರೆತ್ತಂಗೆ ಹ್ಮ್ ಹ್ಮ್ ಎಂಚ ಕಲ್ಕುಡ ಕೋಲ ಆ ಕ್ರಮ ಇತ್ತು. ಇತ್ತು ಲೆತ್ತದು ಮಲ್ಪುದರೆ ಏನೂರು ಮಾಯಾಯ ತಿರುಪತಿ ಎಂಕುಲು ಕಾವೇರಿ ಕನ್ಯತೀರ್ಥ ಮೀಯ ಕನ್ಯತೀರ್ಥ ಮೀದು ಎಂಕುಲು ತೂನಾಗ ತಿರುಪತಿ ಗಿರಿ ತೋಜು. ತಿರುಪತಿ ಗಿರಿ ಯಾತ್ರೆ ಮಲ್ತ ಯಾತ್ರೆ ಮಲ್ತದ್ದು ತೂನಾಗ ಕಾರ್ಲದ ಪೇಂಟೆ ತೋಜು. ಕಾರ್ಲದ ಪೇಂಟೆಗೆ ದೇವೇರನ್ ದುಮ್ಮುಡು ವಸಂತ ಪೂಜೆ ಕೊಟ್ಟು ದೇವೇರ ಅವು ಮತ್ತ ಅಂಚನೆ ಆವಡು ದುಮ್ಮದ ಒಂಜಿ ಕಟ್ಲೇನೆ ಇತ್ತುಂಡು. ಇತ್ತು. ಇತ್ತು, ಇತ್ತೆ ಇಜ್ಜಿ. ಇಜ್ಜಿ. ಇತ್ತೆ ಅವದಾನಿ ಬಾತೇರುಜೆ. ಅತ್ತ ಕ್ರಮನೇ ಮಾತ ಒಂಚೂರು ವ್ಯತ್ಯಾಸ ಒಂದುಲ್ಲತೆ. ಆ ದುಂಬು ನಿಕುಲು ಎಲ್ಲೆ ಪ್ರಾಯಡು ಕಸುಬು ಮಲ್ತೊಂದು ಮತ್ತ ಇಪ್ಪುನಗ ಯಾಕಂದ್ರೆ ಜೀವನ ಬಾರಿ ಕಷ್ಟ ಆತಂಡ. ಇತ್ತೆ ಮಸ್ತ್ ಕಷ್ಟ ಆತಂಡ ಅದೇ. ಮರಿಯೊಲ ಅರೆಗೊಲ ಕೋಲ ಕಟ್ಟನಲ್ಲ ಮರಿಯೊಲಗ ಬೇಲೆ ಪೋಪಿನ ಪೋಡೆ. ಪೋಡು ಪೋಂದುತ್ತ. ಅಂದ್ ಬೆನೋಡೆ ಅತ್ತೆ. ಬೆನ್ನ. ಹಾ ಹಾ ಐದು ದಾಲ ಸಂಪಾದನೆ ದಾಲ ಹೆಚ್ಚೆ ಉರಿಯೊಂದು. ನನ್ನ ಅದಕ್ಕೆ ಕಮ್ಮಿ ಇತ್ತ ಸಂಬಳ ಅಂದನ. ಅದಕ್ಕೆ ಹೆಚ್ಚು ಬಂಡ ಏತ್ 400 ರೂಪಾಯಿ. ಹ್ಮ್ ಹ್ಮ್ ಮಲ್ಲ ಸಂಬಳ. ಸಂಬಳ 400 ರೂಪಾಯಿ ಮಲ್ಲ ಸಂಬಳ. ಅವಲ ನಮ್ಮ ಈತೆನ್ ಮತ್ತ ದುಮ್ಮು ನಿಗಂಟು ಮಲ್ಪರೆ. ನಿಗಂಟು. ಅಂದ್ ಕೊರ್ನೆ ಮತ್ತೊಂದು ಬರುಡು. ಅಂದ್ ಕೊರ್ನೆ. ಆನಲ ಊರಾಜಲ್ಲಿ ಒಂಜಿ ಲೆತ್ತಿಗೆ ಒಂದು ಇತ್ತೇರ ಅತೆ ಅದಾಗ ಇತ್ತೆ. ಊರಾಜಲ್ಲಡು ಆಯ್ ಬರ್ರೆಜ್ಜಿ ಉಬ್ಬೆ ಬರ್ರೆಜ್ಜಿ ಆಯ್ ಆಯ್ ಎಂಚ ಮತ್ತ ಕಟ್ಟಿ. ಆಯನ ಊರುಡು ಆಯನೇ ಕಟ್ಟು. ಕಟ್ಟು. ಊರ್ದಗುಲ ಐಕ್ ಒಂಜಿ ಕಟ್ಲೆ ಮಲ್ದೆ. ಇಜ್ಜಿ. ಬೊಕ್ಕರಿಯನ್ ಪಂಡಲ ಅಗತ್ಯ. ಅಂದ್ ಆಯ್ ಊರ್ದಾಗೆ ಆ ಚಾಕರಿని ಕೊರಡು. ಆ ಚಾಕರಿ ಊರ್ದೇನೆ ಮಲ್ಪೊಡು. ಮಲ್ಪೊಡು. ಆಯಾಗ ಮಾತ ಮರಿಯೊಲೊಡುತ್ತೆ ಒಂದು ಓ ಪ್ರತಿ ಒಂಜಿ ಎಡ್ಡೆ ಮೇಲೆ ಆಯನ್ ಲೆತ್ತದ ಮಾತ ಆಯಾಗ ಒಂಜಿ ಊರುಡು ಒಂಜಿ ಕೊರೊಂದುತ್ತೆ. ಕೊರೊಂದುತ್ತೆ. ಆಯ್ ಬಂಗಡ್ ಬೂರ್ರೆ ಬಲ್ಲಿ ಇನ್ಪಿಲ್ಲಕ. ಇತ್ತೆ ನೆಟ ಮಾಕಾಳಿ ಪೋಪಿನ ಕ್ರಮ ಅತ್ತಂಡ ಅತ್ತೆ? ಇತ್ತು. ಪರ್ಬದಾದಾಗ ಅಂದೆ. ಅದಾಗ ಅರಿ ಬಾರ್ ಅವು ಮತ್ತೆ ಊರುಡೆ ಕೊರೊಂದು. ಊರುಡು ಕೊರಂತೆ. ಬಕಾಯಿ ಬಿರ್ಸೆ ಅವಡು ಎಡ್ಡೆ ಅವಡು ಆಯ್ತಾ ಕಟ್ಲೆ ಆಯನೆ ಕೋಲ ಕಟ್ಟುಡು ಎನ್ನ ಊರ್ದ ಆಯನೆ ಅದೇ. ಇತ್ತೆ ಆ ಕ್ರಮಕ್ಕೂ ಮತ್ತ ಇಜ್ಜಿ. ಇಜ್ಜಿ. ಇತ್ತೆ ಏರು ಬಿರ್ಚಲ್ಲಿ ಏರು ಎಡ್ಡೆ ಪಿಡೆಕ್ಕು ಬಿ ಎಡ್ಡೆ. ಹಾ ಹಾ ಹಾ, ಅವು ಹೆಚ್ಚಾತು. ಹೆಚ್ಚ. ಹೆಚ್ಚ ದುಮ್ಮ ಅಂಚತ್ತು. ಅಂಚ. ಆಯನೆ ಆಯ್ ಆಯನೆ ಆಯ್ ಊರ್ದಾಯನೆ ಆ ಚಾಕರ್ని ಮಲ್ಪೋಡು. ಮಲ್ಪೊಡು. ಆಯನನೆ ಮಲ್ಪೋಡು. ಆಯಡ ಒಂಜಿ ಕ್ರಮಲ ಉಂಡು. ಆ ಊರ್ದ ಕಟ್ಲೆ ಆಯ್ಗೆ ಗೊತ್ತು ಅಂದ ಅದಕ್ಕ ಒಂಜೊಂಜಿ ಊರ್ದ ಒಂಜೊಂಜಿ ಕ್ರಮಕ್ಕೂ ಮತ್ತ ಬೆತ್ತ ಬೇತ ನಮ್ಮ ಒನ್ಲಿ ಇತ್ತ. ಇತ್ತ ಇತ್ತ ಇತ್ತ. ಇತ್ತ ಪೂರ ಒಂಜಿ ಲೆಕ್ಕ. ಒಂಜಿ ಲೆಕ್ಕ. ಒಂಜಿ ಲೆಕ್ಕ ಅದನ್ನ ಅದೇ. ಇತ್ತೆ ಪ್ರಾಯ ಅಂದಿರೆಗ್. ಅಂದ್. ಇರ್ನ ಮನಸ್ಸಿಗೆ ಎಂಚ ತೋಜುಂಡುತ್ತೆ ಈ ಕಸಬ್ ಮಾತ ಯಾನ ಮಲ್ತಿನ ಹಿಡ್ದತ್ರ ಅದು ಎಂತ ಮಾತ ಸೌಕರ್ಯ ಉಂಡು ವ್ಯವಸ್ಥೆ ಉಂಡು ಅತ್ತು ನನ ಎನ್ನ ಪರಿಸ್ಥಿತಿ ಎಂಚ ಅನ್ಪಿಲಕ್ಕದಾಲ ಮನಸ್ಸಿಗೆ ಯೋಚನೆ ಉಂಡ? ಜೆಪ್ಪ. ಅಂಚದಲ್ಲ. ಹ್ಮ್ ಹ್ಮ್ ಎಂಕ್ ದೇವರ ದಯಡ್ದು ಇತ್ತೆ ಸುಖ ಪಿ ಲೆಕ್ಕ ಉಂಟು. ಅಂಚ. ಅಂಚ. ಅದು ಸುಖನ್ನಗ ಇತ್ತೆ. ಪ್ರತಿ ಬೊಕ್ಕರಿ ಕಸಬು ಮಲ್ತಂಡಲ್ಲ ಅಲ್ಲಿ ತೂದು ಯಾನ ಯಾನೆ ಬುದ್ಧಿ ಬಂತೆ ಅಗಲಿ ಅವು ಅಂಚತ್ತು ಕಸ್ಬ ಕ್ರಮ ಅಂಚತ್ತು ಐತ ಕ್ರಮ ಬೇತೇನೆ ಅಗಲಿಗೆ ಬಂತೆ. ಹ್ಮ್ ಹ್ಮ್ ಪನರಿಂದ ಯಾನು ಪ್ರತಿ ಒಂಜಿ ಕೋಲಲ ಮಲ್ತದ್ದು ಅಂದ. ಸರ್ವಿಸ್ ಮಾತೆ. ಅನ್ನ ನಾವು ತೂತ ಎಂಕುಲು ಬಾರಿ ವರ್ಷದಿಂಚಿಲ ಇತ್ತ ಕಸಬುನೆ ಮಲ್ತೊಂದು ತಿನಾರು. ಬಕ್ಕ ಇರ್ನ ಮುಲ್ಪ ನಮ್ಮ ಗ್ರಾಮಡೆ ಪಡ್ಡಮಡು ದೇರಟ್ಟೆ ಪಂಜಿರ್ಲಿಂದ್ ಅವೊಂಜಿ ಬಾರಿ ಇರ್ ಐತ ಕಸಬುಡು ಬಾರಿ ಪುದಾರ್ ಕಣದಾರ್ ಬಕ್ಕ ಎಂಕುಲು ಅವು ತೂತಾದಾಗ ಅತ್ತ ಇತ್ತೆ ನನ ಇತ್ತೆ ಇತ್ತೆದ ವಾತಾವರಣಗು ಇತ್ತೆ ಈ ಪ್ರಾಯದಗುಲು ಒಂದು ಪಣದು ಅಂತೆ ಇತ್ತದ ಜವನ್ ಇರ್ನಾಗ ಜನ ಇರ್ನ ಇಲ್ಲದಗುಲೊಂದು ಅತ್ತು ಇರ್ನ ಕಸಬುಗು ದುಂಬು ಮಲ್ತೊಂದುತ್ತಾರು ಇತ್ತ ಮಾತ ಇರೇನು ಲೆತ್ತುಗೇನು ಬೇರೆ ಅತ್ತ ಇತ್ತ ಹಿರಿಯರಿದ ಮಾತ ಇತ್ತದ ಕಸಬುದಗುಲು ಅಥವಾ ಕೋಲ ಮಲ್ಪವನಕುಲು ಅವಡು ಪ್ರತಿವೇರ್ಲ ಗೌರವ ಕುರ್ಪುಜೇರುಂದುಂಡ ಇರ್ನ ಮನಸ್ಸುಡು? ಕೊರ್ಪೆ. ಕೊರ್ಪೆ. ಕೊರ್ಪೆ ಊರುಡ್ಲ ಅಂಚೆನೆ. ಇತ್ತ ಘಟ್ಟದ ಮಿತ್ತ ಪೊಂಡಲ ಗೌರವ ಕೊರ್ಪೆ. ಕೊರ್ಪೆ. ಏನ್ ಕೊರ್ಪೆ. ದುಮ್ಮು ಮಲ್ದಿನ ಸತ್ಯದ ಚಾಕರಿಗೆ ಅಪಂಡ ಇತ್ತೆಲ್ಲ ಇರಗ ಗೌರವ ಉಂಡು. ಉಂಡು. ಉಂಡತ್ತೆ. ಇತ್ತ ಸಂಪಾದನೆ ತಾಜೀರ್ನ ವಂತೆ ಎಂಚ ಉಂಡು ಇತ್ತೆ ಕಸುಬು ಮಲ್ಪರೆ ಆಪುಜಿ. ಆಪುಜಿ. ಸಂಪಾದನೆದ ತಾಜೀದ ಎಂಕಲಿಗೆ ಏರ್ಲ ಮತ್ತ ಸಹಾಯ ಕಡಿಮೆ ಉಂಡು ಎಂಕಲ್ನ ಹಿರಿಯರ್ನ ದುಂಬು ಚಾಕ್ರಿ ಮಲ್ದಿನ ಐಕ್ ಎಂಕಲಿಗೆ ಮಾತ ಮಾತ ಒಂಜಿ ಸಹಕಾರ ಮಲ್ಪೋಡು ಮಾತೆರ್ಲ ಅನ್ಪಿಲಕ ಉಂಡ ಇರ್ನ ಮನಸ್ಸುಡು? ಸಾಕಾರ ಅಂಚೆನೆ ಜನಕುಲು ಮತ್ತ ಸಾಕಾರ ಮಲ್ಪೇರು. ಇತ್ತ ಏರ್ಲ ತುವರ್ ಚಿಕ್ಕಂಡ ಮಾರೆ 100 ರೂಪಾಯಿ ಮತ್ತ ಕೊರ್ಪುನಗಳು. ಉಲ್ಲೆ. ಉಲ್ಲೆ. ಹ್ಮ್ ಹ್ಮ್ ಅಂಚ ಅಂಚ ಮತ್ತ ಕೊರ್ದು ಮಸ್ತ್ ಜನ. ಹ್ಮ್ ಹ್ಮ್ ಅಂಚ ಆ ಸತ್ಯದ ಚಾಕ್ರಿ ಮಲ್ತಿನ ಹತ್ರ ಇನಿಲ ನಮ್ಮಲ್ಲಿ ಎತ್ತಕ್ಕೆ ಏನೊಂದು ಉಲ್ಲೆ. ಉಲ್ಲೆ. ಅತ್ತೆ ದುಡ್ಡುದಂಚೆ ತೂತು ಜಾರು. ತೂತು. ಆದಾಗ ಇಜ್ಜಿ. ಬೊಕ್ಕ ಇರು ಈ ತತ್ರ ಕಟ್ಟುನ ಇಟ್ಟಲ ಇರೆಗ್ ಒಂಜಿ ಬಾರಿ ಪುದರ್ ಉಂಡು ಆ ತತ್ರ ಕಟ್ಟುನ ಇತ್ತೆ ಅವು ಉಂದೆ ಪೋತುಂಡು ಪರಂಪರನೆ. ಇತ್ತೆ ನಲಿಕೆದಕಲ್ನ ಜಾತಿಡ್ ಆ ತತ್ರ ಕಟ್ಟೊಂದು ಪಂಡ ದೇವಸ್ಥಾನವು ಸ್ವಂತ ತತ್ರ ಕಟ್ಟದು ಕೊರೊಂದುತ್ತುಂಡು. ಕೊರೊಂದು. ಐಕಿಂದೆ ಉಮ್ಮಲಿ ಬಿಡ್ತಿನೆಲ್ಲ ಕೆಲವು ಕೊಡ್ಡಿಂಡು ಚಾಕರಿಗೆ ದೇವೆರ್ನ. ಆ ತತ್ರ ಕಟ್ನ ಪರಂಪರೆ ಅವು ಹಿರಿಯರ್ನ ಕಾಲುಡಿಂಚಲ ಇತ್ತಿನತ್ತೆ ಅವು. ಇತ್ತಿನ. ಈರ್ ಒಡೆ ಮತ್ತೆ ತತ್ರ ಕಟ್ಟು ಕೊರೊಂತಾರೆ ದೇವಸ್ಥಾನಕ್ಕೆ ಹೆಚ್ಚಾದ. ಯಾನ ಮಸ್ತ್ ಕೋಡಿ ಪಂಡ ಇತ್ತೆ ಕೆಲವು ನೆನಪುಜ್ಜಿ. ಮುಟ್ಲು ಬಾಡಿ ಬೊಕ್ಕ ಇಂಚಿ ಅಜಕಾರ್ ಗರೇಡಿಗ್ ಇಂಚಿ ಮೂಲು ಓಲು ಪಂಡ ದೊಂಡ್ರಂಗಡಿ ಹ್ಮ್ ಹ್ಮ್ ಇರುತ್ತುರ್ದ ಈಗ ಬೊಕ್ಕ ಇಂಚಿ ಬೊಮ್ಮರೊಟ್ಟು ಗರಡಿ. ಕೃಷ್ಣ ಮಠಗು ಮತ. ಕೃಷ್ಣ ಮಠಕ್ಕೂ ಕಾಯಮುತ್ತೇನೆ. ಅಯ್ಯ ಮತ್ತೆ. ಕಾಯಮುತ್ತೇನೆ. ಹ್ಮ್ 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 ಅವು ಈಗೆಲ್ಲ ಕತೆ ಗೊತ್ತೇನೆ. ವರ್ಷ ಎಲ್ಲ ಕಟ್ಟು ಕೊರೊಂದುಲ್ಲ ಅವೊಂಜಿ ನಂಕ್ ಈ ಒಂಜಿ ಐಕ್ ಮರಿಯಲದ ಸಂಪಾದನೆಗೆಂದು ಮತ್ತ ಅವು ಹಿರಿಯರು ಒಂಜಿ ಮಲ್ತೊಂಬೋ ದಿನ ಬೊಕ್ಕ ದೇವಸ್ಥಾನಕ್ಕೆ ಒಂಜಿ ತತ್ರ ಕೊರ್ಪಿನ ಬಣ್ಣ ಮಲ್ಲ ವಿಷಯ. ಮಲ್ಲ ವಿಷಯ. ಮಲ್ಲ ವಿಷಯ ಐತೆ. ಅವತ್ತಂದು ಬೇತೆ ಹೋಗು ಕಸು ಮಲ್ತೊಂತೇರು ಈ ನಲಿಕೆ ಜನಾಂಗದಗುಲು ಪಾಲೆ ಕಟ್ನಾನ. ಪಾಲಘಾಟ್. ಒಂದು ಮಾತ ಮಲ್ತೊಂತೇರು ಅದೇ. ಇತ್ತೆ ಇರೇಗ್ ಎಂಚ ತೋಜುಂಡು ದುಮ್ಮದ ಕಟ್ಲೆಗ್ಲ ಇತ್ತೆಗ್ಲ ದೈವದ ಚಾಕ್ರಿ ಹಾಲಾವೊಂದುಂಡು ತೋಜುಂಡ ಅತ ಕ್ರಮಕುಲೆನ್ ಪೂರ ಬುಡೊಂದುಲ್ಲೇರು ಸರಿಸಮನ ಮಲ್ಪುಜೇರ್ ಇತ್ತದಾಗುಲು ತೋಜುಂಡು ಇರ್ನ ಮನಸ್ಸಿಗೆ ಎಂಚ ತೋಜುಂಡು? ಎನ್ನ ಮನಸ್ಸಿಗೆ ಇತ್ತ ದುಮ್ಮದ ವಾತಾವರಣಗುಲ ಇತ್ತದ ವಾತಾವರಣಗುಲ ದುಡ್ಡು ದುಡ್ಡು ಒಂದೇ ಹೆಚ್ಚಿಗೆ ಅವಡು ಕಸ್ಬುಲ್ ಮತ್ತ ಕ್ರಮಕ್ಕೂ ತತ್ತೊಂದುಲ್ಲ ತತ್ತೊಂದುಲ್ಲ. ಸಂಪಾದನೆ ಜಾಸ್ತಿ ಜಾಸ್ತಿ ಆ ಒಂದುಂಡು ಮಾತೆಲ್ಲ ಒಂಜಿ ವ್ಯವಸ್ಥೆ ಉಲ್ಲೇರು ಉಲ್ಲೇರು ಆಂಡ ಕಟ್ಲೇಳು ಮಾತ ಹಾಲ ಒಂದು ಈ ದೈವದ ಕೊಡಿಯರಿಟ್ಟೆ ಪಾಡ್ದನ ಹೆಚ್ಚ ಇಜ್ಜಿ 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 ಗೊತ್ತುಜ್ಜಿ ಗೊತ್ತೇ ಇಜ್ಜಿ. ಕೆಲವು ಜನಕ್ಕೆ ಕೋಲ ಅಂತಿನ ಕಟ್ಟುನ್ ಮಾತ್ರ ಶಿವೈ ಪಾಡ್ದನ ಎಂಚಿನ ಅಂದದ್ದು ಗೊತ್ತು. ಆಯ್ತ ಪರಂಪರೆ ಲೆಕ್ಕಾಚಾರನೆ ಗೊತ್ತು. ಗೊತ್ತು. ಅವು ಮಲ್ಲ ಒಂಜಿ ವಿಶೇಷತ ಒಂಜಿ ದೇವಸ್ಥಾನಗು ಪಾಡ್ದನ ಮನ್ಪುನ ಒಂಚಿತ್ತಿನ ಒಂಜಿ ಕಸುಬು ಮಲ್ತಿನ ಪಾಡ್ದನ ಬತ್ತಿನ ಕಸುಬು ಮಲ್ಪುಂಡು. ಅವನ್ನಾಗ ಮಲ್ಪವ್ನಗುಲ್ಲ ಅಂಚನೆ ಎಂಕಲೆಗ್ ಪುಲ್ಲಾವಡ ಪೂರ ಕೈದವಡು ಎಲ್ಲ ಬೇಲೆ ಪೋರಂಡು ಅಂದು ಅಂಚ ಅದು ಮಲ್ಪು ನಾಯಕಲು ಆಯ್ತ ಮತತ್ತೆ ಬಿಡುಪಿಲಕ ಬಿಡ್ಪಿಲಕ ಆ ಪಾಡ್ದನದ ಒಂಜಿ ಪರಂಪರೆನೆ ಮುಗಿಯೊಂದು ಬತ್ತಿಲಕ ತೋಜುಂಡು ಅದೇ. ಇತ್ತೆ ಬೊಚ್ಚಿ ಒಂಜಿ ಯಾನ್ ಕಟ್ಟು ಬಂದದ್ದು ಉಮ್ಮೆ ತಿಳಿಪಿ ಒಂಜಿ ಮೈಸಂದಾಯ ಕೋಲ ಕಟ್ಟ ಕರ್ಸಲೆ ಬತ್ತನು ಒಂಜಿ ಮುಕ್ಕಂದು ಗೊತ್ತು. ಅಡೆ ಮುಟ್ಟ ಆತುಂಡು. ಅಡೆ ಮುಟ್ಟ ಆತುಂಡು. ಅಂದ ಅಂದ ಅವನ್ನಾಗ ಬಹುಶಃ ಹಿರಿಯರ ಡಪ್ಪಾಗುಲು ಅನುಭವ ಗೆತೊನುಜೆರ್ ಹೆಚ್ಚ. ಹಿರಿಯರ್ನ ಅನುಭವ ಇಜ್ಜಿ. ಗೆತೊನುಜೆರ್. ಗೆತೊನುಜೆರ್. ಅಂದ್ ಅಂಚ ಅವರ ಪೋದ ಆ ಕಟ್ಲೆನೆ ಮಾತ ಒಂಚೂರು ಪಿರಬೂರು ಒಂದು ಬೈರ ಒಂದಂತ ಬೇಜಾರ್ದ ವಿಷಯ. ಬೇಜಾರ್ದ ವಿಷಯ. ಬೇಜಾರ್ದ ವಿಷಯ. ಇರ್ನ ಅಭಿಪ್ರಾಯ ಪ್ರಕಾರ ಆ ದುಮ್ಮದ ಕಟ್ಲೇನು ನನ್ನ ಒರ್ತೊಂದನೆ ಎಡ್ಡೆ ಒರ್ತೊಂದನೆ ಆ ದೈವ ಸಾನ್ನಿಧ್ಯದ ಕಲೆ ಒರಿದು ಬರ್ಪುಂಡು. ಒರಿದು ಬರ್ಪುಂಡು. ಅದೇ. ನನ್ನ ಪೂರ ಬಣ್ಣರಾಜಿಲ್ಲ ಒಂಜಿ ಕಾಲು ಚಂಡದ ಒಂಜಿ ಪಾತನ ಮನ್ಪುನ ಪನ್ನು ದೈವಗು ನ್ಯಾಯ ಬೀರ ಲೆಪ್ಪೊಡಿ ಲೆಪ್ಪೊಡಿ. ಅದೇ ದೈವಗು ದುಮ್ಮ ಇತ್ತ ಇರಡ ಯಾನೊಂಜಿ ಅನುಭವಕ್ಕೆ ಕಂಠ ತೆಂಬರಡು ಕಾಲಾತಿನ ಇರು ತೂತಾರ ಅವು ತೂತು ತೂಜ ಅಂದನ ಒಲ್ಲ ಜಾಗದ ಇಂಚಿತ್ತಿನ ಕಾಲಡು ಓ ಮೂಲಂಜಿ ಮರಿ ಗೊಲ ದುಂಬು ಕಂಠ ತೆಂಬರಡು ಕೋಲ ಆವೊಂದಿತ್ತು ಆವೊಂದಿತ್ತನೆ ಅಂದೆ ಅಂದೆ ವಿಷಯ ಅನ್ನ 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 ಒಂಜಿ ಕಂಟೆ ಒಂಜಿ ತೆಂಬೆರೆ ಆತೆ ನಮ್ಮನೆ ಎತ್ತನು ಅಂದು ಕಂಟೆಲ್ಲ ನಮ್ಮನೆ ಕೊಟ್ಟನು ತೆಂಬೆರೆ ಐಟ್ ಇಡೀ ಕೋಲ ಮುಗಿಯೊಂದು ಕೋಲ ಮುಗ್ಗಿ ದೀಪ ದೀಪ ಬತ್ತ ದೀಪನ್ ಸಾನಾದಿಗೆರೆ ಬೊಕ್ಕ ಲಾಟ ಉಂಡತ್ತ ಅಂದು ಲಾಟ ಅಂದಿದ್ದು ಕೋಲ ಕೋಲ ಒಂಜಿ ಪೂವು ತರೆ ಕಟ್ಟರಿಗೆ ಇತ್ತ ಮಲ್ಲಿಗೆ ಅವು ಮತ್ತೆ ಬರ್ಪುಂಡು ಅದಗು ಕೇಪುಲ ಪೂ ಕೇಪುಲ ಪೂ ಕೇಪುಲ ಪೂ ಬೇತೆ ಪೂ ಉಪಯೋಗ ಮಲ್ತೊಂತೇರು ಬೇತೆ ಕೊನತ್ತಂದ ಅಲ್ಲಿ ಇಂಚಿನ ಬೇತೆ ಇಂಚಿನಲ್ಲ ಹೆಚ್ಚ ಮುಖ್ಯ ಮುಖ್ಯ ಕೇಪುಲ ಹೂವೆ ಕೇಪುಲ ಹೂವೆ ಬಕ್ಕ ಪಿಂಗಾರ ಬಕ್ಕ ಈ ಗೋವ ಸಂಪಾಗೆ ಎಂದು ಬರುವಂತ ಅಂದು ಗೋವ ಸಂಪಾಗೆ ಆಯ್ತ ಮಾಲೆ ಅವೇನು ತರೆ ಕಟ್ಟುನು ಸುರಿದು ಅವು ಮತ್ತೆ ಅವೇ ಆಯ್ತ ಕೆಲಸ ನೆಚ್ಚ ಅದೇರು ಕೋಲ ಕಟ್ನ ಏನತ್ತ ಏನ ಇಲ್ಲ ಬೇತೆ ಬುಡೆಜ್ಜ ದುಂಬುಗು ದುಂಬು ಕೋಲ ಕಣನೆ ಕಟ್ಟಂದ ಬುಡೆದಿಗೆ ಐತ ಮತ್ತ ಒಂಜಿ ಇಟ್ಟುನು ಅವ ಆಲೆ ಮತ್ತ ಮಲ್ತು ಬರೋಡು ನಗ ಕೋಲದ ಕಸಬುಡು ಅಲೆಗಲ ಆತು ಅನುಭವ ಬರೋಡು ಅವ ಅಲ್ನ ಅನ್ನಗ ಅಲ್ನ ಕರ್ತವ್ಯ ಅಂದ ಕರ್ತವ್ಯ ಅಲ್ನ ಮತ್ತ ಕೆಲಸ ಅತ್ತನದಾಗ ಅದೇ ಪುಂಡ ಇಟ್ಟುನು ಹೂ ಕಟ್ಟುನು ಹೂ ಕಟ್ಟುನು ಒಟ್ಟು ದೇವ ಸಂಪಗಿದ ಮಾಲೆ ಕಟ್ಟುನು ಒಂದು ಮತ್ತ ಕಡೆ ಕೆಲಸ ಬೊಕ್ಕ ಪಾತನವನ್ನ ತೆಂಬೆರೆ ಕೊಟ್ಟು ತೆಂಬರೆ ಕೊಟ್ಟು ಬೊಕ್ಕ ಬೆತ್ತಡಿ ಬೇರೆ ಬೇರೆ ಸಾಯಗುಲ ಅಲ್ಲಿ ಭೂತ ಕಟ್ನೆ ಅದಾಗ ಜೋಕುಲು ಮತ್ತಕ್ಕೆ ಎಲ್ಲಿ ಇಪ್ಪುನಾಗ ಅಲ್ಲಿ ಬತ್ತದ ಲಕ್ಕವನವ ನೀರು ಕೊಡ್ಪುನವ ಮತ್ತ ಮತ್ತ ಅಲ್ಲ ಆತ ಶುದ್ಧ ಚರಡ ಅಲ್ತ ದೈವದ ಚಾಕ್ರನ ಅಲ್ಲ ಮಲ್ತೊಂತು ಕೋಲ ಕಟ್ಟುನು ಕಣನಿಂದ ಅನ್ನಲ್ಲ ದೈವದ ಚಾಕ್ರನ ಬುಡದೆ ಆತ ಅಲ್ಲ ಮಲ್ತೊಂತು ಇತ್ತದ ಜವನರಿಗೆ ಐತ ಲೆಕ್ಕನೆ ಗೊತ್ತು ಗೊತ್ತುಜ್ಜಿ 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 ಹ್ಮ್ ಹ್ಮ್ ದುಮ್ಮ ಅಗಲ್ನ ಒಂಜಿ ಜವಾಬ್ದಾರಿಗೆ ಅಂದತ್ತೆ ನನ್ನ ಒಂಜಿ ಪೊರ್ತುಡು ಕಣ್ಣನೆ ಒಲ್ಲ ಇಂಚೆನೆ ಅದಾಗ ಪಾತಿನಗಳು ಕಮ್ಮಿ ದರ್ಶನ ಅಂತಾರೆ ಅಡೆಗೆ ಇಡೆಗೆ ಪೋಂಡ ಮೋಲ್ಬೋದು ಕೋಲದ ಅಡೆಗೆ ದುಂಬಬಹುದು ಸೀರೆ ಸಿಕ್ಪುನು ತಯಾರು ಮಲ್ತು ದೀವ ತಯಾರು ಮಲ್ತು ಅಂದುತ್ತಾಳು ಒಡೆ ಗೊತ್ತ ಒಡೆತ್ತೆ ಆರೆ ಒಡೆಗೆ ಒಂಜಿ ದರ್ಶನ ಅಲ್ಲಿ ಸಂಪೋತೇರು ಇತ್ತ ಬರುವೇರು ಬರ್ನಾಗ ತಯಾರು ಮಲ್ತಂತು ಅಂಚಿನ ಮತ್ತ ಕ್ರಮ ಅಂದ್ ಈ ಉಡುಪಿದ ಅಂಚೆ ಹೆಚ್ಚಾದ ಕಲ್ಕುಡಾಗ ದರ್ಶನ ದುಂಬು ಹೆಚ್ಚೆ ಉಂಟು ಅಂತೆ ನಲ್ಕೆದಾಗ ನಲ್ಕೆದಾಗುಲ್ಲ ಮುಲ್ಲೇರ್ನಾಗುಲ್ಲ ಉಂಟು ಅಂತೆ ರತೆ ಇತ್ತೆ ಒಂಜಿ ಒಂದು ಅವೇ ಪೊನ್ನ ಪೊಣ್ಣು ಜೋಕುಲೆಗ್ ಐತ ಅನು ಪಾಡ್ದನದ ಅನುಭವ ಲಜ್ಜಿ ದೈವದ ಕೊಡಿಯಡಿಗೆ ಬದ್ದಲ ಒತ್ತಜ್ಜಿ ಐತ ಕ್ರಮಲ ಇಜ್ಜಿ ಇತ್ತ ನಾಚಿಗೆ ಅಂದ್ ಪೋರೆಗ್ ಅಂದ. ಪಿರಾಯ್ ಬತ್ತಿನ ಜೋಕುಲು ಅನ್ಕಿನ ಕೋಲ ಅನ್ಕಿನ ಒಲ್ಲು ದೂರ ಬೋದು, ದೂರಡು ತೂಪಿನಿ ಬಾಕಿ ಜನತಲ. ಅದಗನ್ನಗ ಮಸ್ತ್ ಊರಾಜಲ್ ಉಲ್ಲು ಇತ್ತಿನಾಯಿಂದ ಪನ್ನಗ ಆಯಂಜಿ ಮಲ್ಲ ಜನನೆ. ಜನನೆ. ಆಯಗ್ ಈತ್ ಊರಾಜಲ್ ಉಂಡು. ಊರು ನಾಲ್ ಊರು ಉಂಡಾಗ. ಅಂದ್. ಮೂಜಿ ಗ್ರಾಮ ಉಂಡು. ಅಂದ್. ಅಂಚ ಮತ್ತ ಎಡ್ಡೆ. ಅಂದ್ ಅಂದ್ ಅಂದ್, ಆತ್ ಮಲ್ಲ ಅಜಲ್ದಾಯ. ಅಜಲ್ದಾಯ. ಕೆಲವು ಇರ್ಡ ಒಂಜಿ ಹಿರಿಯರ್ನ ಅನುಭವ ಎಂಕಲೆಗ್ ತಿಕ್ಂಡ್. ದುಂಬುದ ಚಾಕರಿ ಎಂಚತ್ತುಂಡು, ಅವಿನ ವಾಕ್ರಮೊಟ್ಟು ಮಲ್ತೊಂದು ಮಾತ ಒಂಜಿ ಅನುಭವ ಇರಡ ತಿಕ್ಂಡ್. ಉಂದೆನ್ ಎಂಕುಲು ಒವ್ವೇ ಉದ್ದೇಶೊಡು ಮಲ್ಪುನ ದೇಪನ್ನ ನನ್ನದಕುಲು ಈ ದೈವಾರಾಧನೆನ್ ವಾ ಕ್ರಮೊಟ್ಟು ಇತ್ತೆರು ದುಂಬುದಗುಲು, ಅವಿನ ವಾ ತಾಜಿಡ್ ಪತೊಂದು ಪೋಡು ಉನ್ಪಿನ ಒಂಜಿ ಮನವರಿಕೆಗ್ ಬೋಡಾದ್ ಇರಡ ಎಂಕುಲು ನಾಲ್ ವಿಚಾರನು ತೆರಿಯೊಂಡ. ಅವಿನ ಅವು ಸತ್ಯ ಎಂಚೊಂಡ ಅಂಚನೆ ಈ ರವಿನ ತೆರೆಪಾದಲ ಕೊರಿಯಾರು. ಇನಿ ದೈವಾರಾಧನೆದ ಪದ್ಧತಿ ಮಾತ ನನದಗುಲು ಅವಿನ ಸರಿ ಮಲ್ತೊಂಡು ಉನ್ಪಿನ ಒಂಜಿ ಪನ್ಪಿನ ಒಂಜಿ ಪಾತೆರನ್ನ ಇರು ಪಂಡಾರು ಅಂತ ಎಂಕಲೆಗಲ ಒಂಜಿ ಸಂತೋಷ ಅಂತ ಕೆಲ ವಿಷಯ ತೆರಿಪಾದ ಕೊರಿಯಾರು. ನಮಸ್ಕಾರ. ನಮಸ್ಕಾರ.